ಮಾತೆರೆಗ್ಲ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತೊಂದಲ್ಲ ವಿಡಿಯೋನ ಶುರು ಮಲ್ಪನೆ ಹಿಡಿದು ಏರ್ ಮಾತಾ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನಿತ ಈ ವಿಡಿಯೋನು ಶುರು ಮಲ್ಪಗ ಇನಿ ಮಾರ್ಕೆಟ್ ತುವರೆ ಪೊಂಡನ ಒಂಚೂರು ಡೌನ್ ಹಿಡಿತದೆ ಉಂದೇತ ಕಾರಣ ಏನಾ ಪನ್ಪನಲ್ಲ ನಿಕ್ಲೆಗೂ ಗೊತ್ತಿಪ್ಪು ಒಂಜಿ 2 ತಿಂಗಳು ಹಿಡಿದುಂಬು ಮಾರ್ಕೆಟ್ ಕಂಪ್ಲೀಟ್ ಡೌನ್ ಹಿಡಿತದೆ 15% ನಿಫ್ಟಿ ಆದಿಪ್ಪು ಸೆನ್ಸಸ್ ಆದಿಪ್ಪು ಡೌನ್ ಹಿಡಿತದೆ ಕಾರಣ ಡೊನಾಲ್ಡ್ ಟ್ರಂಪ್ ಅಮೇರಿಕಾದ ಅಧ್ಯಕ್ಷರು ಆರ್ನ ಕೆಲವು ನೀತಿ ಇರ್ದವರ ಮಾರ್ಕೆಟ್ದ ಮಿತ್ತ ಮಸ್ತ್ ಎಫೆಕ್ಟ್ ಬೂರ್ದಿತ್ತು ಖಾಲಿ ನಮ್ಮ ಭಾರತದ ಮಾರ್ಕೆಟ್ ಅಂದತ್ತು ಇಡೀ ವರ್ಲ್ಡ್ ಮಾರ್ಕೆಟ್ದ ಮಿತ್ತ ಆಂಡ ಇತ್ತೆ ಕುಡಂಜಿ ಸುದ್ದಿ ಬರೋದುಂಡು ಮುಂದೇರ್ದವರ ಮಾರ್ಕೆಟ್ದ ಮಿತ್ತು ಕುಡಾತ್ ಪ್ರಾಬ್ಲಮ್ ಬರ್ಪನಂಚಿನ ಚಾನ್ಸಸ್ಸು ಉಂಟು ನಿಕ್ಲೆಗೆ ಆಲ್ರೆಡಿ ಗೊತ್ತಿಪ್ಪು ರಷ್ಯಾ ಬಕ ಉಕ್ರೇನ್ದ ಯುದ್ಧ ಆವೊಂದುಂಡು ಎತ್ತು ವರ್ಷ ಕರಿಂಡಲ ಇದಮುಟ ರಷ್ಯಾಗೆ ಗೆಂದರೆ ಆವೊಂದಿಜ್ಜಿ ಉಕ್ರೇನ್ ಸೋಪರೆ ಬಾಕಿದ ದೇಶಲು ಉಪ್ಪುಡೋ ನಿಜ ಸ್ಟಾರ್ಟೆಡ್ ಮಾತೆರ್ಲ ಏನೊಂದಿತ್ತೇರೆ ಒಂದೊಂಜಿ ನ್ಯೂಕ್ಲಿಯರ್ ಯುದ್ಧ ಆಪನಂಚಿನ ಚಾನ್ಸಸ್ ಉಂಟು ಆಡ ರಷ್ಯಾ ಅಂಚಿನ ಒಬ್ಬೇ ಒಂಜಿ ನಿರ್ಧಾರವನ್ನು ಹೊಂದಿತೊಂದೆ ಸೊ ಕೆಲವುದ ಎಲ್ಲಿಲ್ಯ ನಗರನು ತನ್ನ ವಶಕ್ಕುದ್ದೆ ತಂದು ಉಕ್ರೇನ್ದ ಮಿತ್ತು ಯುದ್ಧ ಕಂಟಿನ್ಯೂ ಆದು ನಡತೊಂದೇ ಇತ್ತು ಯುದ್ಧ ಸ್ಟಾರ್ಟ್ ಆಪನಂಚಿನ ಸಂದರ್ಭಡು ಅಂದ ಮಾರ್ಕೆಟಿನ ಮಿತ್ತು ಒಂಚೂರು ಎಫೆಕ್ಟ್ ಬೂರ್ನು ಅವಿಡ್ದು ಬಕ ನಾರ್ಮಲ್ ಅವು ನಡತೊಂದು ಇಪ್ಪನು ಮಾರ್ಕೆಟ್ ಕೂಡ ತನ್ನ ಚೇತರಿಕೆ ಹಿಡಿದು ಮಿತ್ತು ಪಾರೆಸ್ ಶುರು ಮಲ್ಪನು ಇತ್ತೆ ಒಂಜಿ ತಿಂಗಳು ದಿಂಚೆ ಮಾರ್ಕೆಟ್ ಕುಡಾತ್ ರಿಕವರ್ ಮಲ್ಪನಂಚಿನ ಪ್ರಯತ್ನನು ಮಲ್ತೊಂದಿತ್ತು ಆಂಡ ಇತ್ತೆ ಬರ್ಪನಂಚಿನ ಸುದ್ದಿ ನಿಜವಾದಲ ಒಂದು ಮಾರ್ಕೆಟ್ದ ಮಿತ್ತು ಹತ್ತು ಇಡೀ ವರ್ಲ್ಡ್ದ ಮಿತ್ತು ಉದಿತ ಎಫೆಕ್ಟ್ ಬೂರ್ನಂಚಿನ ಚಾನ್ಸಸ್ ಉಂಟು ಉಕ್ರೇನ್ ರಷ್ಯಾದ ಮಿತ್ತು ಕೆಲವು ಏರ್ ಬೇಸ್ದ ಮಿತ್ತು ಅಂಚನೆ ಕೆಲವು ಅವಳು ಉಂತದ ನಂಚಿನ ಯುದ್ಧ ವಿಮಾನನು ಡ್ರೋನ್ ಮುಖಾಂತರ ನಾಶ ಮಲ್ದಂಡು ಒಂದು ಎಂಚ ಸಾಧ್ಯ ಅಂಡು ದಯಪಂಡ ನಗರ ಪ್ರದೇಶ ಹೊಡಿತೆ ಉಕ್ರೇನ್ದ ಬರೀಟಿತ್ತಿನ ಊರು ದಂಡ ಒಂಜಿ ಲೆಕ್ಕ ಬೇತೆ ಆಂಡ 2,000 ಕಿಲೋಮೀಟ್ರು 1,000 ಕಿಲೋಮೀಟ್ರು ಉಲಾಯಿಗೆ ಪೋದು ಉಕ್ರೇನ್ ಇಂಚಿಟ್ನ ಒಂಜಿ ತಂತ್ರವನ್ನು ಮಲ್ದಂದಾಂಡ ಉಂದೇರ್ದವರ ರಷ್ಯಾ 100% ರಷ್ಯಾ ಉಂದೇರ್ದವರ ಭಾರಿ ಮಲ್ಲ ಆ್ಯಕ್ಷನ್ ತೆತ್ತೊಂದಂಚಿನ ಚಾನ್ಸಸ್ಸು ಉಂಟು ಉಕ್ರೇನ್ ಮಲ್ದನಂಚಿನ ಈ ಒಂಜಿ ತಪ್ಪ ಸರಿಯ ಪನ್ಪನ ಮುಖ್ಯ ಅತ್ತ ಮುಲ್ಪ ಈ ಒಂಜಿ ದೆತೊಂದಂಚಿನ ನಿರ್ಧಾರ ಉಕ್ರೇನ್ ಸರ್ವನಾಶ ಮಲ್ಪನಂಚಿನ ಚಾನ್ಸಸ್ಲ ಉಂಡು ರಷ್ಯಾ ನ್ಯೂಕ್ಲಿಯರ್ ಯುದ್ಧ ಮಲ್ಪನಂಚಿನ ಚಾನ್ಸಸ್ಲ ಉಂಟು ಆತ್ ಮಲ್ಲ ಒಂಜಿ ಎಫೆಕ್ಟ್ನ ಉಕ್ರೇನ್ ರಷ್ಯಾಗೂ ಕೊರ್ತುಂಡು ಸೊ ನಿಜವಾದಲ ಒಂದು ಭಾರಿ ವರ್ಲ್ಡ್ಗೆ ಒಂಜಿ ಟೆನ್ಷನ್ದ ವಿಷಯ ಇದಮಟ್ಟ ಮಾತೆಲ್ಲ ರಷ್ಯಾದ ಉಕ್ರೇನ್ದ ಯುದ್ಧ ಸ್ಲೋಲಿ ಆದು ಇಪ್ಪುಂಡು ನಿಧಾನವಾದ ಪೋದು ಇಪ್ಪುಂಡು ಇಂಚನೆ ಒಂದು ಮುಂದುವರಿಯು ಪನ್ಪನಂಚಿನ ಯೋಚನೆಲೆಡೆ ಇತ್ತಂಡು ಆಂಡ ಅಂಚಿನ ಪೂರ ಯೋಚನೆಗಳ ಉಕ್ರೇನೀನಿ ನೀರು ಮೈತದು ಒಂದೇನು ನನಾತ ಮಲ್ಪನಂಚಿನ ಚಾನ್ಸ್ ಮಲ್ತು ಕೊತ್ತನು ರಷ್ಯಾಗ ಆಂಡ ಒಂದೆತ್ತ ಎಫೆಕ್ಟ್ ನಿಜವಾದಲ ಮಲ್ಲೆಡು ಬರ್ಪನಂಚಿನ ಚಾನ್ಸಸ್ ಉಂಡು ಒಂದೆಟ್ಟು ಒಲ್ಪ ಏನ ಆಪನು ಕುಡಂಜಿ ವರ್ಲ್ಡ್ ವಾರ ಶುರು ಆಪುಂಡ ಪನ್ಪನಂಚಿನ ಒಂದು ವಿಚಾರಲ ನಮ್ಮ ತೇರಣ ಮುಂದೇದವರ ನಮಗೆ ಡೈರೆಕ್ಟ್ ಎಫೆಕ್ಟ್ ಬೂರ್ನಂಚಿನ ಶೇರ್ ಮಾರ್ಕೆಟ್ ಬಾಕಿದ ಉದ್ಯಕ್ಕೆ ಪ್ರತಿಯೊಂದಿಟ್ಲ ಬೂರ್ನು ಆಂಡ ಶೇರ್ ಮಾರ್ಕೆಟ್ಗೆ ಮಲ್ಲ ಎಫೆಕ್ಟ್ ಬೂರ್ನು ದಾಯ ಪಣ್ಣದ ರಷ್ಯಾ ಬಕ ಉಕ್ರೇನ್ದ ಯುದ್ಧೋಡ್ದವರ ಮಾರ್ಕೆಟ್ಗೆ ಪೋಡಿಗೆ ಕೊಲ್ಲುಂಡು ದಾಯ ಪಣ್ಣ ಒಂದು ಖಾಲಿ 2 ಕಂಟ್ರಿದ ಯುದ್ಧ ಅದು ಉಂತುಂಡು ಆಂಡ ಓಕೆ ಆಂಡ ಒಂದು ಈ ಯುದ್ಧ ಇತ್ತೆ ಎಂಚ ಉಕ್ರೇನ್ ರಷ್ಯಾದ ಮಿತ್ತು ವಾರ್ ಮಲ್ದನಂಚಿನ ಒಂಜಿ ತಂತ್ರಜ್ಞಾನ ಉಂಡು ಒಂದು ನಿಜವಾದಲ ಇಡೀ ವರ್ಲ್ಡ್ಗೆ ಒಂದು ಒಂಜಿ ಎಚ್ಚರಿಕೆದ ಒಂದೇನೆ ನಿಜವಾದ ನಮ್ಮ ಖಂಡನೆ ಮಲ್ಪೋಡ ಅಥವಾ ಒಂದಕ್ಕೆ ಪ್ರೋತ್ಸಾಹ ಕೊರಡ ಪನ್ಪನಂಚಿನ ಯುದ್ಧ ಒಂಜಿ ಆರ್ಮಿ ಬಕ ಆರ್ಮಿದ ನಡಪನಂಚಿನ ಯುದ್ಧಲು ಬೇತೆ ಒಂಜಿ ದೇಶದ ಉಲಾಯ್ಡು ಪೊಗ್ಗುದು ಅಲ್ಪದ ಡ್ರೋನು ಅಟ್ಯಾಕ್ ಮಲ್ಪವನಂಚಿನ ಒಂದು
ಒಂಜಿ ಆತಂಕವಾದಿ ನಕ್ಲು ಮಲ್ಪನಂಚಿತ್ನ ಒಂಜಿ ರೀತಿದ ಯುದ್ಧನೇ ಆಪುಂಡು ಅಂಡ ಇಂಚಿನ ಯುದ್ಧಗೂ ಈ ಯುದ್ಧ ನೀತಿಡ್ ಅಲೌಡ್ ಉಂಡ ಗೊತ್ತುಜಿ ದಯಪಂಡ ನಮ್ಮ ಭಾರತಲ ಪಾಕಿಸ್ತಾನದ ಮಿತ್ತು ವಾರ್ ಮಲ್ತುಂಡು ಅಂಡ ನಮ್ಮ ದೇಶೋಡು ಉಂತುದು ನಮ್ಮ ಮಲ್ತನಂಚಿ ನಮ್ಮ ದೇಶೋಡ್ದು ಕಡಪನಂಚಿನ ರಾಷ್ಟ್ರದಾಕ್ಲೆಡ ಪಿದೈಡ್ದು ಬತ್ತಂದಂಡ ಐನು ಡಿಸ್ಕನೆಕ್ಟ್ ಮಲ್ಪನಂಚಿತ್ನ S-400 ಪುರ ಟೆಕ್ನಾಲಜಿಲು ಉಲ್ಲ ಅಂಡ ದೇಶದ ಉಳಾಯಿಡು ಪೋದು ಅಲ್ಪರ್ದು ಡ್ರೋನ್ನು ಉಡಾವಣೆ ಮಲ್ತದು ವಾರ್ ಮಲ್ಪನಂಚಿತ್ನ ಒಂದು ನಿಜವಾದಲ ಡೇಂಜರಸ್ ಬರ್ಪನಂಚಿತ್ನ ದಿನಟು ಭಾರಿ ಡೇಂಜರಸ್ ಖಾಲಿ ಉಂದೇನು ವಾ ದೇಶಲು ಪ್ರೋತ್ಸಾಹ ಕೊರ್ಪನ ಈ ಯುದ್ಧನು ಈ ಯುದ್ಧ ತಂತ್ರನು ವಾ ದೇಶ ಪ್ರೋತ್ಸಾಹ ಕೊರ್ಪುಂಡ ಎಲ್ಲೇ ಆ ದೇಶದ ಮಿತ್ತಿಲ ಇಂಚಿತ್ನ ವಾರ ಆಪನಂಚಿತ್ನ ಚಾನ್ಸಸ್ ಉಪ್ಪುಂಡು ಒಂದು ಇಡೀ ವರ್ಲ್ಡ್ಗೆ ಒಂದೊಂದು ಎಚ್ಚರಿಕೆ ಅಂಡ ಉದಕ್ಕೆ ಏರ್ ಮಾತ್ರ ಸಪೋರ್ಟ್ ಕೊಡ್ಪೇರಿ ಇತ್ತೆ ಯುರೋಪ್ದಾಕ್ಲೆ ಆಲ್ರೆಡಿ ಖುಷಿ ಸಂಭ್ರಮ ಮಲ್ತೊಂದುಲ್ಲೇರು ಖುಷಿ ಟುಲ್ಲೇರು ರಷ್ಯಾದ ಮಿತ್ತು ವಾರ ಭಾರಿ ಮಲ್ಲ ಅಟ್ಯಾಕ್ ಮಲ್ತೇರು ಪಡೆದ ಅಂಡ ಮಲ್ಪನ ರೀತಿ ಮಲ್ಪನೇನು ಸಮರ್ಥನೆ ಮಲ್ಪನ ಬೇತೆ ಅಂಡ ಮಲ್ಪನಂಚಿತ್ನ ರೀತಿ ಸರಿಯಾ ಈ ರೀತಿದ ಅಟ್ಯಾಕ್ ಮಲ್ಪನಂಚಿತ್ನ ಸರಿಯಾ ಒಂಜಿ ದೇಶದ ಉಲಾಯಿಪೋದು ಅಲ್ಪಾರ್ದು ಡ್ರೋನ್ನು ಆಪ್ರೇಟ್ ಮಲ್ಪನೋ ಗೊತ್ತುಜಿ ಎನ್ಕ್ ಉಂದಿದ ಬಗ್ಗೆ ಏನಂದೆ ಗೊತ್ತುಜಿ ನಮ್ಮ ಮಾರ್ಕೆಟ್ದ ಬಗ್ಗೆ ಪಾತ್ರ ಮಾರ್ಕೆಟ್ ಪಂಡ ಮಾರ್ಕೆಟ್ ಪ್ರತಿ ಒಂದಿಲ್ಲ ಮಾರ್ಕೊಂಡು ಸೊ ಅಂಚದು ಮಾರ್ಕೆಟ್ ನನ್ನ ಡೌನ್ ತಿರ್ತು ಮಾರ್ಕೆಟ್ ಮಿತ್ತೆ ಎಫೆಕ್ಟ್ ಬುರ್ನಂಚಿನ ಚಾನ್ಸಸ್ ಉಂಡು ಕೂಡ ಕೆಂಪುಡು ಬರ್ಪನಂಚಿನ ಚಾನ್ಸಸ್ ಉಂಡು ನನ್ನ ನೆಕ್ಸ್ಟ್ದ ರಷ್ಯಾ ವಾರೀತಿ ಒಂದೇನು ಈತ್ ಮಲ್ಲ ಒಂಜಿ ಪೆಟ್ಟದ ರಿವೆಂಜಿನ ವಾರೀತಿಗೆ ತಗೊಂಡು ರಷ್ಯಾ ಪನ್ಪನಲ ಮುಖ್ಯ ಇಂಚಿತ್ನ ಒಂಜಿ ಟ್ರಿಕ್ಸ್ ಒಂದು ಪ್ರತಿ ಇಡೀ ವರ್ಲ್ಡ್ಗೆ ಒಂಜಿ ಡೇಂಜರಸ್ ಒಂಜಿ ಎಚ್ಚರಿಕೆ ಪನ್ಪುನಿ ಎನ್ನ ಅಭಿಪ್ರಾಯ ಬೊಕ ಗೊತ್ತುಜಿ ನಮ್ಮ ಮಾರ್ಕೆಟ್ದ ಬಗ್ಗೆ ಥಿಂಕ್ ಮಲ್ಪುಗ ನಂಗೆ ದಾಯ ಪಂಡ ಇಡೀ ವರ್ಲ್ಡ್ ಶಾಂತಿ ಇಪ್ಪಡು ಅಪಗ ಮಾತ್ರ ಮಾರ್ಕೆಟೆಡ್ ನಮಗೆ ದುಡ್ಡು ಮಲ್ಪರ ಚಾನ್ಸಸ್ ಇಪ್ಪಡು ಅಂಚಿತ್ನ ಅಂಚನೆ ಮಾರ್ಕೆಟ್ ಡೌನ್ ಆನಂದ್ರೆ ತುಲೆ ಏತು ವರ್ಷ ನಡಪು ಯುದ್ಧ ನಡತಂದ್ರೆ ಏತು ತಿಂಗಳು ನಡಪು ಏತು ವರ್ಷ ನಡಪು ಐತೆ ಎಫೆಕ್ಟ್ ಏನಾವು ನಮ್ಮ ಎಂಚ ಹೂಡಿಕೆ ಮಲ್ಪೋಲಿ ಎಡ್ಡೆಡ್ಡೆ ಕಂಪನಿಲು ಈತ ಡಿಸ್ಕೌಂಟ್ ಡೌನ್ ಬರ್ತಂದ್ರೆ ನಂಗೆ ಡಿಸ್ಕೌಂಟ್ ಕಂಪನಿಲು ತಿಕ್ಕ ಬಾಪುರ್ತುಡು ನಂಗೆ ಬೊಕಾತು ಹೂಡಿಕೆ ಮಲ್ಪನಂಚೆ ಚಾನ್ಸಸ್ ಉಪ್ಪುಂಡು ಆಂಡ ನಮ್ಮನ ರಿಸ್ಕ್ದ ಮಿತ್ ಸೊ ಒಂದು ಇನ್ನಿತ ಒಂಜಿ ಸುದ್ದಿ ಸೊ ಎಲ್ಲೆಡೆ ಬೊಕ ಮಾರ್ಕೆಟ್ ನಮ್ಮ ತೂಕ ಇನ್ನು ಅಮೆರಿಕದ ಮಾರ್ಕೆಟ್ ಮಿತ್ತ ಏನ ಎಫೆಕ್ಟ್ ಬಂದು ರಷ್ಯಾದ ಮಾರ್ಕೆಟ್ ಮಿತ್ತ ಆಫ್ಕೋರ್ಸ್ ರಷ್ಯಾದ ಮಾರ್ಕೆಟ್ ಮಿತ್ತ ಮಲ್ಲ ಎಫೆಕ್ಟ್ ಬಂದು ಇಂಡಿಯಾದ ಮಾರ್ಕೆಟ್ ನೆಕ್ಸ್ಟ್ ಇದಮುಟ್ಟ ಏನಾಂಡ ಐಟಮ್ ಇತ್ತು ನನ್ನ ನೆಕ್ಸ್ಟ್ ಏನ ಆ್ಯಕ್ಷನ್ ಜೊತೆ ಬೇರೆ ಐಟಮ್ ಇತ್ತು ನಮ್ಮ ಮಾರ್ಕೆಟ್ ರಿಯಾಕ್ಟ್ ಮಲ್ಪನಂಚಿತ್ತು ನಾ ಮುಖ್ಯವಾದ್ದು ಸೊ ಅವಿಡ್ದವರ ಮಾರ್ಕೆಟ್ ಬಗ್ಗೆ ಸ್ಟಡಿ ಮಲ್ಪಲೆ ಮಾರ್ಕೆಟ್ದ ಬಗ್ಗೆ ತೇರಿಯೋನ್ಲೆ ಫೈನಾನ್ಸ್ ಫ್ರೀಡಮ್ ಆಪ್ನಂಚಿನ ಪ್ರಯತ್ನ ಮಲ್ಪಗ ಮಾತೆಲ್ಲ ಒಟ್ಟು ಸೇರೊಂದು ನಮ್ಮ ಕಲ್ಪಗ ನಂಗೆ ಗೊತ್ತಿತ್ತನೇನು ಬೊಕ್ಕೊರಿಯಾಗ ಕಲ್ಪಗ ಮಾತೆರ್ನಲ್ಲ ಉದ್ದೇಶ ಐತೆ ಫೈನಾನ್ಸ್ ಫ್ರೀಡಮ್ ಆಗ ಮಾತೆಲ್ಲ ಫೈನಾನ್ಸ್ದ ಬಗ್ಗೆ ಫ್ರೀಡಮ್ ಆವಡೋ ಪಂಡದೆ ನಾನಾತ ಎಡ್ಡೆಡ್ಡೆ ವೀಡಿಯೋನು ನಮ್ಮ ಈ ಚಾನಲ್ಡು ಪಾಂಡಂಚಿನ ಪ್ರಯತ್ನ ಮಲ್ಪಗ ಅದು ಮುಟ್ಟ ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ಜೈ ಭಾರತ್ ಜೈ ಕರ್ನಾಟಕ ಜೈ ತುಳುನಾಡು.